ಭಾಷೆ ನಮ್ಮ ತಾಯಿ ಭಾಷೆ. ತುಳು ಮಾತನಾಡೋದು ನಮ್ಮ ಹೆಮ್ಮೆಯ ವಿಷಯ ಎಂದು ತುಳು ಜಾನಪದ ವಿದ್ವಾಂಸ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಹೇಳಿದರು. ಅವರು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರೌಢಶಾಲೆಯಲ್ಲಿ ತುಳು ಭಾಷೆದ ಪೊರ್ಲು ಬಗ್ಗೆ ಉಪನ್ಯಾಸ ನೀಡಿದರು. ಶಾಲೆಯಲ್ಲಿ ತುಳು ಮಾತನಾಡಿದರೆ ಶಿಕ್ಷೆ ಕೊಡುವ ಕಾಲ ಹೋಗಿ ಇಂದು ಒಂದು ಪಾಠ್ಯವಾಗಿ ಕಲಿಯುವಂತಹ ಕಾಲ ಬಂದಿದೆ. ವಿಶ್ವವಿದ್ಯಾನಿಲಯಗಳಲ್ಲೂ ತುಳು ಅಧ್ಯಯನ ವಿಚಾರವಾಗಿದೆ. ಮಂದಾರ ರಾಮಾಯಣ, ಕೆದಂಬಾಡಿ ಜತ್ತಪ್ಪ ರೈಗಳಂತಹ ಸಾಹಿತಿಗಳ ಕೃತಿಗಳನ್ನು ಓದಿದಾಗ ತುಳು ಭಾಷೆಯ ಸೊಗಡು ಅರಿವಾಗುತ್ತೆ, ಕೃಷಿ ಸಂಸ್ಕೃತಿ ತಿಳಿಯುತ್ತೆ ಎಂದರು. ನಿಕಲಗೈಟ್ ಲಾಭ ಉಂಟು ಪರದಾಪು ದಾದ ಲಾಭ ಅಂದ್ಕೇಂಡ ಇನಿ ನಿಜವಾದ ನಮ್ಮ ಅಕಾಡೆಮಿದ ತುಳು ಅಕಾಡೆಮಿ ಆಯ್ಬೊಕ್ಕ ಏತು ಒಂಜಿ ಬೆಳವಣಿಗೆ ಆಂಡ್ಕೇಂಡ ಶಾಲೆ ನಡೀತೆ ತುಳು ಭಾಷೆ ಪಾತಿರ್ದಂಚಿನ ಒಂಜಿ ಅವಕಾಶ ಬರ್ತದೆ. ಕ್ಲಾಸ್ ಕುಲ್ದು ತುಳುನು ಕಲ್ಪವಂಚಿನ ಅವಕಾಶ ಬರ್ತದೆ. ಎಂಕುಲ್ದುಂಬು ಎಲ್ಲಿಯಪ್ಪುನಾಗ ಒಂಜಿ ವೇಳೆ ಶಾಲೆ ಮಿನಿ ತುಳು ಪಾತಿರ್ದಂಡ ಎಂಕಲೆ ದಂಡ. ಪ್ರೌಢಶಾಲೆಯ ಉಪಪ್ರಾಚಾರ್ಯರಾದ ಸೋಮಪ್ಪ ಅಲಂಗಾರು, ಶಿಕ್ಷಕ ಸಾಯಿನಾಥ್ ಶೆಟ್ಟಿ, ಚಂದ್ರಶೇಖರ ಭಟ್, ತುಳು ಶಿಕ್ಷಕಿ ಹರ್ಷಿತಾ ಮತ್ತಿತರರು ಈ ಸಂದರ್ಭ ಉಪಸ್ಥಿತರಿದ್ದರು.